పాలే పంచి నిలికి తెలిపులే బలె తల్లి పాలే బూర్దు బూర్దు తెలిపులే బలె తల్లి పాలే తెల్త తెల్త బోరలే బలె తల్లి పాలే పంజార తెలిపులే బలె తల్లి పాలే పపా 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 బలె తల్లి పాలే పపా పపా పపా. Let me tell one story. What is it, man? ಎದುವೆ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತಲಿಪೋಡು ಪಂದೆ ಬಾರಿ ಆಸೆಡ್ ಇತ್ತರಿಯೇ ಆತನ ಗಾಬಲೆ ತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತಿಳಿತದ ಕೂಲಿರಟಲಿಯೇ ಬಲೆ ತಲಿ ಪಾಲೆ ಪಂಚ್ ನಿಲಿಗೆ ತಿಳಿಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ತಿಳಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ ಬಲೆ ತಲಿ ಪಾಲೆ ಪಂಚಾರ ತಿಳಿಪುಲೆ. LOL, haha, laugh out loud. Bale teli pale, scream and shout. It's our town, it's going down. Yakla kudla, you know what it is. Bale teli pale, papa papa papa. Bale teli pale, papa papa papa. Bale teli pale, hey no Priyal only. Bale teli pale. What a comedy. Bale teli pale, panchi nilik telipule. ಮಾತೆರೆಗಳ ಸೊಲ್ಮೆಲು ಅವಕಾಶ ಇಜ್ಜಾಂದಿನ ಪ್ರತಿಭೆ ವ್ಯರ್ಥ ಅಂದು ತೆರೆದಿನಕುಲು ಪನ್ಪೇರು ಪ್ರತಿಯೊಂಜಿ ನರಮನೆಡ್ಲ ಒಂಜತ್ತು ಒಂಜಿ ನಮನದ ಪ್ರತಿಭೆಲು ಪುಡು ಐಟು ಒಂಜಿ ಪ್ರತಿಭೆ ಕುಸಾಲ್ ಮಲ್ತ ಜನಕ್ಲೆಗ್ ಉಲ್ಲಾಸ ಕೊರ್ಪಿನ ಜನಕ್ಲೆನೆ ತೆಲುಪವನಂಚಿತ್ತಿನ ಪ್ರತಿಭೆ ಅವೇ ಕುಸಾಲ್ದ ಕಲಾವಿದರು ನಮ್ಮ ತುಳುವನಾಡು ಅಲ್ಪಲ್ಪ ಪಟ್ಟು ಪಾಸ್ ಎರ್ದಿರು ಅಂಚಿತ್ತಿನ ತುಳುನಾಡದ ಕಲಾವಿದರಿಗೆ ಕೊಂಚ ಮಲ್ಲ ಅಂಗನ ಕೊರಡು ಅಕಲೆಗೆ ಮಲ್ಲ ವೇದಿಕೆ ಕೊರದು ಅಕಲ್ನ ಮೋನೆಲು ಲೋಕ ಮುಖಕ್ಕೆ ಪೊಲಬ್ ಮಲ್ಪವಡು ಪನ್ಪಿಚ್ಚಿತ್ತಿನ ಮಲ್ಲ ದಿಟ್ಟಿಡು ಉಂಡು ಮಲ್ದಿಚ್ಚಿತ್ತಿನ ಲೇಸೆ ಬಲೆ ತೆಲಿಪಾಲೆ ಶಾಸ್ತಾವ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಚೇರಿ ನಮ್ಮ ಟಿವಿದ ಒಟ್ಟು ಸೇರಿಗಡೆ ಮೂರ್ದು ಬರೋದಪ್ಪನ ಇವೊಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತೀನಿ ಏರಂದ ಪಂಡ ಕೇನ್ ಪ್ರಾಪರ್ಟೀಸ್ ಉಡುಪಿದ ಕಲ್ಸಂಕಡ ಕಲ್ಲ ಹೊಸತೊಂಜಿ ಇಲ್ಲನ ಗೊಂಚಿಲು ಆಶಿಯನ ತಯಾರಾದ ದುಂಡು ಎಡ್ಡೆ ಬಿಲೆಟ್ ಎಡ್ಡೆ ಜಾಗಡ್ ಎಡ್ಡೆ ವ್ಯವಸ್ಥೆ ಲುಪನ ಇಲ್ಲನ ಗೊಂಚಿಲುಂಡು ಅಂಚನೆ ಈ ಒಂಜಿ ಲೇಸಡ್ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತೀನಿ ಅದಾತ್ರ ನೆತ್ತ ಪುದರೆ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸ್ಎಲ್ 4 ಅಂಚನೆ ತೆರಣ ದಿಂಜಾದಿನ ಕುಲಿ ಏರಂದ ಪಂಡ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಒತ್ತುಡು ಸಹಕಾರ ಕೊಡ್ತೇರು ಅರುಣ ಮಸಾಲಾ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಮಲಾಯ್ಕಾದಿ ಸಾರಿ ಶಾಪೆ ಮರ್ಗಿಡ್ ಸಹಕಾರ ಕೊಡ್ತೇರು ಇಮೇಜ್ ಟವರ್ಸ್ ಮದರ್ ಪ್ಯಾಲೇಸ್ ಅಂಚನೆ ವಿಕೆ ಫರ್ನಿಚರ್ಸ್ ಅಂಡ್ ಲೈಟಿಂಗ್ಸ್ ಎಯ್ಯಾಡಿ ಅಂಚನೆ ಆಸಿಡ್ ಔಟ್ ಸ್ವರ್ಣಾಕ್ಷರಿ ಟೆಕ್ನಿಕಾ ಇಂಡಸ್ಟ್ರೀಸ್ ನಿಸರ್ಗ ಫುಡ್ ಪ್ರಾಡಕ್ಟ್ಸ್ ಜನಪ್ರಿಯ ಉರುಪೆಲರಿ ಜನಪ್ರಿಯ ರೈಸ್ ಕಾರ್ಪೊರೇಷನ್ ಅಂಚನೆ ಬಿ ಅಪ್ಲೈಡ್ ಮಕ್ಕಳ ಮಾತ ಸಾಕರು ನೆನವರಿಕೆ ಮಲ್ತೊಂದು ಬಂದುಲ್ಲ ಇನ್ನಿತ ಯಜ್ಞಗಳನ್ನು ನಮ್ಮ ಎದುಕೊಂಡೊಂದಿಲ್ಲ ತೀರ್ಪುಗಾರನ ಪೀಠೋಡು ತಯಾರಾದ ಕುಲ್ದೇರು ಸುರುಕಾದಿ ಎದುಕೊನುವೆ ವಿಜಯನಾಥ್ ವಿಠಲ್ ಶೆಟ್ರೇನ್ ಕುಡಂಜಿ ತೀರ್ಪುಗಾರರು ನಮ್ಮ ಟಿವಿದ ಗುರ್ಕರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅವ್ರ ಮಲ್ಪುನ ಬೆಲೆಲ ಕೂಲಿದ ವೈದ್ಯರಾದ ವೈದ್ಯಕೀಯ ವೃತ್ತಿ ಮಲ್ಪುನ ಒಟ್ಟುಗು ಕೂಲಿ ಎಡ್ಡೆ ಅವಡುಂದ ಬಾಯಿ ಬಿಡುದು ತೆಲಿಪೋಡಿಗೆ ಅಂಚಿತ್ತಿನ ತೆಲಿಕೆದ ಕಲನುಂಡು ಮಲ್ದೇರು ಇತ್ತೆ ಮೊದಲೇ ಈ ಒಂಜಿ ವೇದಿಕೆಗೆ ಎದುಕೊಂದೊಂದುಲ್ಲ ಫ್ರೆಂಡ್ಸ್ ಮಂಗಳೂರು ವಿಚಾರದಾದ ಬಂಡ ತುಳು ಸಿನಿಮಾದ ಬಗ್ಗೆ ಅಕಲು ಪಾತ್ರೊಂದುಲ್ಲೇರು ಒಂಜಿ ಕುಸಿತ ವಿಚಾರದಾದ ಬಂಡ ಒಂದುವೇ ಬಲೆ ತೆಲಿಪಾಲದ ವೇದಿಕೆ ಹಿಡಿದು ಪೋತಿನ ಅವೇತೋ ಕಲಾವಿದರಿನಿ ತುಳು ಸಿನಿಮಾ ರಂಗೋಡು ಮೆಂಚೊಂದುಲ್ಲೇರು ಸುಮಾರು ಜನ ನಾಯಕ ನಟ ಆದ್ಲ ಅಭಿನವ ಮಲ್ತೊಂದುಲ್ಲೇರು ಸಂದೀಪ್ ಶೆಟ್ಟಿ ಉಪ್ಪರ್ಯಾವು ಪ್ರಸನ್ನ ಶೆಟ್ಟಿ ಉಪ್ಪರ್ಯಾವು ಐದು ಪಕ್ಕ ಪ್ರಕಾಶ್ ಧರ್ಮನಗರ ಉಪ್ಪರ್ಯಾವು ನನ್ನ ಕೆಲವೇ ದಿನೊಟ್ಟು ಚೋಟು ಉಮೇಶ್ ಮಿಜಾರ್ಲ ಹೊಸತೊಂಜಿ ಸಿನಿಮಾಡು ನಾಯಕಿಯಾದ ಅಭಿನವ ಮಲ್ಪರೆ ಉಲ್ಲೇರು ಅಂಚನೆ ಮಂಜುರಾಯಿ ಮೂಳೂರು ಇಂಗ್ಲಿಷ್ ಬಣ್ಣ ಸಿನಿಮಾಡ್ ನನ್ನ ನಾಯಕನಾದ ಅಭಿನವ ಮಲ್ಪರೆ ಉಲ್ಲೇರು ಇಂಚೆ ಸುಮಾರು ಜನ ಹೊಸ ಹೊಸ ಕಲಾವಿದರಿಗೆ ಜನ್ಮ ಕೊಡ್ತಿಚ್ಚಿತ್ತಿನ ಕಲಾ ಈ ಬಲೆ ತೆಲಿಪಾಲೆಡ್ ಇತ್ತ ನಮ್ಮ ದುಂಬದಿ ಕಡೆ ಬರಲ್ಲೇರು ಫ್ರೆಂಡ್ಸ್ ಮಂಗಳೂರು ವಿಚಾರ ತುಳು ಸಿನಿಮಾ. ಯಾವಲ್ಲ ನಿಂದೆ ಸಾವು ಐಗಿರಿ ನಂದಿನಿ ನಂದಿತ ಮೇದಿನಿ ವಿಶ್ವ ವಿನೋದಿನಿ ನಂದನುತೆ ಗಿರಿವ
ಪೊಂಜ ಎಂಜಿರೆ ಕೈಟ್ ಕೈಲ್ ಬತ್ತೊಂದು ಎಂಜ ಇರ್ನ ಆಟನ ಅಯ್ಯೋ ಪೊಂಜ ಉಗ್ರೋಡು ಮಾರ ಯಾನ್ ಪಂಚಪನ ಅರ್ಥನ ಪೂಜಾ ಅಂತ ಅಮ್ಮ ತಾಯೇ ಏನ್ ನಟನೆ ಧರ್ಮಕ್ಕೂ ನಟನಾಯ ಅದು ಪೋಯ ಒಂಜಿ ಡೈರೆಕ್ಟರ್ಗೆ ಮರ್ಯಾದೆ ಜನಲಕ ಆದ್ಕೊಂಡು ಅಮ್ಮ ಜಗನ್ಮಾತೆ ಇರ್ನ ಉಗ್ರೋಗು ಕಾರಣ ದಾದೆ ಎನ್ನ ಉಗ್ರೋಗು ಕಾರಣ ದಾದ ಎನ್ನ ಉಗ್ರೋ ಕಾರಣ ಈ ಬೊಗುರೆ ചേച്ചി ചേച്ചി ദാദ പാത്തിരുന്നില്ല ചേച്ചി എങ്കിലും ഭാരി ಬಂಗಡೊಂಜಿ ತುಳು ಪಿಕ್ಚರ್ ಮಂತೊಂದುಲ್ಲ ತುಳು ಪಿಕ್ಚರ್ ಮಂತೊಂದುಲ್ಲ ಜನಕುಲು ಚೇಂಜ್ ಕೇನುವೇರು ಜನಕುಲು ಚೇಂಜ್ ಕೇನುವೇರು ಅಂಚತ್ತು ತುಳು ಟು ಚೇಂಜಸ್ ಕೇನೊಂದುಲ್ಲೆ ಐಕ್ ಬೋಡಾದು ಎಂಕುಲು ಈ ಚೈನೀಸ್ ತಕ್ಲೇನ್ ಮಾತ ಪಾರ್ದು ಒಂಜಿ ತುಳು ಪಿಕ್ಚರ್ ಮಂತೊಂದುಲ್ಲ ಅವು ಏರಿ ಚೈನೀಸ್ ತೆ ఆయన పార్ది తులు పిక్చర్ మన నిక్కదానే బ్రాండ్ అవు ఎన్న కబాబుದ అంగడి కబాబు ಬಿಡ್ಪಿನೇ ಸಣ್ಣ ಬಿಡ್ತೀನಿ ఆయన ಬೇಗ ಕಡಪುರು ಹಾಗ ಹಾಕುನತ್ತು ఆయన ತನ ಕಿರ್ಪುಡು ചേച്ചി ചേച്ചി ಒಂಜಿ ನಿಮಿಷ ಉಂತಲೆ ತುಲೆ ಹಾಗೆ ವೇಷ ಮಾತಾ ಪಾಟ್ ಪದಾತಡು ತುಲೆ ಮೋನೆ ತುಲೆ ಆ ಮೀಸೆ ತಿಕ್ಕೋರೆಂಕ್ಲಿ ಏತು ಭಂಗ ಬೈದ ಓ ಎಂಡೆ ಗುರುವಾಯೂರಪ್ಪ ಅತ್ತ ಆನ ಮೋನಿನ ಇಂಚೆನೇ ತುಯ್ಯರ ಪೂಜಿ ನನ್ನ ಆ ಮೀಸೆ ತಿಕ್ಕದಂತೂ ಬಿಲ್ಕುಲ್ ತುಯ್ಯರ ಸತ್ಯ ಬನುಡ ಹಾ ಮೋನಿಡ ಮೀಸೆ ಎಂಚ ತೋಜಿನ ಗೊತ್ತಿಲ್ಲ ಗೋಳಿದ ಮರತ ಬೂರು ಜೈದಿಲ್ಲ ಏ ಮೇನ ಬೂರುವೆ ಈ ನಮ್ನೆ ಪುನಗ ಮೇನ ಬೇರೆ ಏತು ಮಲ್ಲ ಡೇ ಮೇಡಮ್ ಯಾನ್ ಶೂಟಿಂಗ್ ಮುಗಿತದ ಬರ್ಬೇ ಶೂಟಿಂಗ್ ಮುಗಿತ ಬರ್ಪ ಅವಳು ಚಿಕನ್ ಕೋಟಿಂಗ್ ಏರ್ ಮನ್ಪುವೆ ಮಂಡ ಬೈ ಮರ್ಲಿ ಪಾತಿರ ಬಿಳಿ ಸೀದ ಬರಡು ಎಂಕ ಕೋಪ ಬತ್ತನ ದರ್ತ ಪಾಂಡು ചേച്ചി ചേച്ചി ആണ്ട് ചേച്ചി ಒಂಜಿ 5 ಗಂಟೆ ಮುಟ್ಟಾಂಡಲು ಉಪ್ಪಾಡು ಆಪಿಚ್ ಆಂಡ್ ಒಂಜಿ 3 ಗಂಟೆ ಮುಟ್ಟಾಂಡ ಉಪ್ಪಾಡು ಆಪಿಚ್ ಸದ್ಯ ಅಯ್ಯೋ ചേച്ചി ಆಂಡ್ ചേച്ചി ಒಂಜಿ ಮಧ್ಯಾಹ್ನ ಮುಟ್ಟಾಂಡ ಉಪ್ಪಾಡು ನಾ ಪರಂಗಲ್ಲ ಸಾಲಿಲ್ಲ ದಯಪಂಡ ಎಂಕುಲು ಭಾರಿ ಬಂಗೋಡೊಂಜಿ ತುಳು ಪಿಕ್ಚರ್ ಮಂತೊಂದುಲ್ಲ ದಯಪಂಡ ತುಳು ಭಾಷೆ ಒರಿಯಡು ತುಳು ಭಾಷೆ ಬುಲೆಯಡು ಬಂದ ಒಂದೇ ಉದ್ದೇಶದಿ ಇದು ಎಂಕುಲು ತುಳು ಪಿಕ್ಚರ್ ಮಂತೊಂದುಲ್ಲ ಬೇತೆ ದಾಲ ಉದ್ದೇಶದಿ ಇದು ಅತ್ತು ಮೇಡಮ್ ನಿನ್ನೆಟ್ಟೆ ಕತೆ ಅಂಡ್ ಡೈರೆಕ್ಟರ್ ಈ ಮೂಲ ತುಳು ತುಳು ಬಂದು ಪೊರೆಲುಂಡು ಅವಳು ಎಂಕಲ್ನ ಫಾಸ್ಟ್ ಫುಡ್ ಉಂಡಟ ಕಸ್ಟಮರ್ ನಕಲ್ ಫುಡ್ ತಿಕ್ಕಂದೆ ಪೊರೆಲುಂದುಂಡು ನಿಖಿಲ ನಡುದು ಯಾಂದನೆ ತಲ್ಲುಡ ಅಂದ ಅತತ್ತು ಪೊರೆಲುಡ ನಮರಿಯ ಎಂಕು ಗೊತ್ತಿಚ್ಚು ఆయన ಬೇಗ ಗಡಪುರು ಎಂಕು ಯಾನು ಪರಂಗಿನ ಮನಸ್ಸಲೇ ಇಲ್ಲ ಆಪುಜಿ ಬಟ್ಟ ಆಪುಜಿ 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 ಅಲ್ಲ ದಾದಾನ್ ಪುಡಿಯ ಆಪುಜಿ ಗೇತ ದೇ ಆ ಪುಜಿಡ ಮಲ್ಲಜ್ಜಿ ಹೆಂಗ್ ಗೊತ್ತಾವನು ಆ ಪೊಂಜವನು ಮಂಗಟಾಗ ಇಂಚವಲ್ಲ ಮಂಗಟ ചേച്ചി ഒരു മിനിറ്റ് ಎಂಚಾನಲ್ಲ ಮಂಗಟೋಡು ಮಾರ ಎಂಕಿನಿ ಶೂಟಿಂಗ್ ಮುಗಿಯೋಡು ದೇ ಪೊಂಜವನು ಸಮ ಮಂಗಟಲೆ ಮಾರೇರಿ ಯಾನು ಮಂಗಟದ ಏತ ಸಾರಿ ಕೊಂತೆ ಗೊತ್ತುಂಡ ಒರಿದಿನ ಕಬಾಬ್ ದೇ ಪೊಂಜೋಗ ಐಟ್ ಎಡ್ಡೆ ಇಂಟ್ರೆಸ್ಟ್ ಉಂಡು ಪಿಚ್ಚಾಡಿಯೇ ಮಂಗೆ ಮನ್ಪ್ಲೆ ಖಾಲಿ ಒರೆಸ್ಲೆ ಖಾಲಿ ಒರೆಸ ನಾನು ಪೊಂಜೋಗ ಇಂಚಿ ಬಾಲೆ ಈರೆಂಜ ದಾರಂದ ಕಿಸಿಲಿ ವಾಡ್ನ ಒರೆಸ್ಲೆ ಓ ಟಚಿಂಗ್ ನೀವು ಮಾತನಾಡುತ್ತಿರುವ ಕಸ್ಟಮರ್ ಈಗ ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರೆ ಈ ವ್ಯಾಪ್ತಿ ತೃಪ್ತಿ ಇಜ್ಜಿ ಆಮೇತ ವ್ಯಾಪ್ತಿಗೆ ಬೋಲಿ ಆ ವ್ಯಾಪ್ತಿ ಭಯಂಕರ ತೃಪ್ತಿ ಬಕ್ಕೆಂಚಿನಿ ಒಂಜಿ ಒರೆಸಿಲೆವನ್ನಗ ಉರ್ದೊಂದುಲ್ಲಾರು ಅಂಚಾನ ಬಕ್ಕೆಂಚ ಥೂಲೆ ಇಂಚಿ ಬಾಲೆ ಒಂಜಿ ಗುಂಡಿಗೆ ಲಾಗನಗ ಒಠಾರೆ ಲಾಗುನತ್ತು ಗುಂಡಿ ಏ ತುಂಡು ತೂದು ಲಾಗೋಡು ಇತ್ತೇನ್ ಲಾಗುವೆ ತುಲೆ ತೂಲೆ ಸಮ ತೂಲೆ ಎಂದೆ ಆವೋಲಿ ಮಾರ ಭಯಂಕರ ಬಕ ಖಾಲಿ ಉಷ್ಣಾಂಶ ಕೊರ್ನಿ ಫಲಿತಾಂಶ ತುಲೆ ಈ ಬೇಲೆಗೆ ಸೇರಿದ ಏತ್ ವರ್ಷ 15 ವರ್ಷ ಬಕ 15 ವರ್ಷ ಈ ನಮ್ನೆ ಸಂಗಂಡ ಕುಲ್ಲು ದಾದಾನ್ ಬಿಡಿದ್ದ ದೇ ಈರು ಪೊಂಜೋನು ಮಂಗಟಾಲೆ ಇಷ್ಟ ಅರ್ಧ ಇಂಚಿ ಮಾಲ್ದಾತನು ನಾನು ಅರ್ಧ ಪುಣು ಹೆಚ್ಚಾಡಲ್ಲ ಮಂಗಟಾಲೆ ಆ ಪೊಂಜೋಗು ಫಿಲ್ಮ್ ಚಾನ್ಸ್ ಕೊಟ್ಟು ಮಂಗಟಾಲೆ ಆ ಚೇಚಿ
ಎಂಚಿನ ಫಿಗರ್ ಚೇಚಿ ಬ್ಯೂಟಿಫುಲ್ ಇರ್ನಚ್ಚಿನ ಫಿಗರ್ ಗೆ ಯಾನ್ ಎತ್ತು ಸಮಯ ಹಿಡಿದು ಕಾತೋದಿತ್ತೆ ಎಂಕ್ಲ ಪಿಕ್ಚರ್ ಗೆ ಫಾರಿನ್ ಹಿಡಿದು ಹೀರೋಯಿನ್ ಕನ್ನಡ ಬಂದಿದ್ದೆ ಹೀರೋಯಿನ್ ತುಯಿ ಬಕ್ಕ ಎಂಕ್ಲ ಪಿಕ್ಚರ್ ಗೆ ಹೀರೋಯಿನ್ ಅಯ್ಯೋ ಸೆಕೆಂಡ್ ಹೀರೋಯಿನ್ ಸೆಕೆಂಡ್ ಇವ್ರಿ ಆಣ ಅಯ್ಯೋ ಎಂಡೆ ಅಮ್ಮೆ ಏ ಅಮ್ಮೆ ಬರ್ಚಿ ಅಮ್ಮೆ ಬಂಡೆ ಅಂತ ಏಬ್ರಿಲ್ ಇತ್ತಿನ ಇಂದು ಚೇಚಿ ಎಂಕ್ಲೊಟ್ಟಿಗೆ ಮನ್ಪೋಲೆತೆ ಯಾನ್ ರೆಡಿ ಇಲ್ಲ ಶೂಟಿಂಗ್ ಅವು ಸೆಕೆಂಡ್ ಹೀರೋಯಿನ್ ಮೇಡಮ್ ಇರ್ನ ಉತ್ಸಾಹ ಎಂಕ್ ಮಸ್ತ್ ಖುಷಿ ಆಡು ಇಂಚಿನ ಆಕ್ಟರ್ ಬೋರ್ಡ್ ಇರಡ ದಾದ ಮಾತು ನಾವೇನ್ ಮಾತ ಪಿಜಾಯ್ ಪಾಡ್ ಮೂಲೆ ದಾದಿ ಅವೇ ಟ್ಯಾಲೆಂಟ್ ಟ್ಯಾಲೆಂಟ್ ಇರಡ ದಾದೋ ಸ್ಪೆಷಲ್ ಟ್ಯಾಲೆಂಟ್ ದಾದೊಂಡು ಎಂಡ ಡ್ಯಾನ್ಸ್ ಮನ್ಪುವೆ ಡ್ಯಾನ್ಸ್ ಎಂಕ್ಲೆಟ್ ನಡಪ ನಮ್ಮ ಡ್ಯಾನ್ಸ್ ಏತ್ಲೆ ಡ್ಯಾನ್ಸ್ ಮನ್ಪುವೆ ಎಂಕ್ಲೆಟ್ ಡ್ಯಾನ್ಸ್ ಒಂದು ಐಟಮ್ ಉಂಟು ಐಟಮ್ ಅವು ಆಯ್ತು ಸರಿ ಡ್ಯಾನ್ಸ್ ಮನ್ಪುವೆ ಓಕೆ ಪಾರ್ವತಿ ಪಾರ್ವತಿ ഗീരീശ്വരന്റെ ചിന്തയിൽ മുഴുകി വലഞ്ഞു പാർവതി ಇರ್ನ ದಾದೆ ನಗರ ಭಜನೆ ಎಂಕಲು ಭಕ್ತಿ ಪ್ರಧಾನ ಪಿಕ್ಚರ್ ಮತ್ತು ಇತ್ತದ ಜನರೇಷನ್ ಬೋರ್ಡೆ ಇಲ್ಲ ಕಂಚ ಪಿಕ್ಚರ್ ಮಾಡ್ಬೋದು ಅಂಡ್ ಅವು ಇಂಚಿನ ಇತ್ತದ ಜನರೇಷನ್ ಬೋರ್ಡೆ ಇಲ್ಲ ಎಂಕ್ಲೆಟ್ ಒಂದು ಐಟಮ್ ಉಂಟು ಐಟಮ್ ಚಿಕನ್ ನೂಡಲ್ಸ್ ಚಿಕನ್ ಫ್ರೈಡ್ ರೈಸ್ ಚಿಕನ್ ಚಿಲ್ಲಿ ಚಿಕನ್ ಪೆಪ್ಪರ್ ಫ್ರೈ ಚಿಕನ್ ಚೂಪ್ಸ್ ಚಿಕನ್ ಚಾಪ್ಸ್ ಇಂದೆ ಬೊಕ್ಕ ಸಾಸುಲ ಖಾರದ ಚಟ್ನಿ ಲೊಪ್ಪಾಡು ಎಂಚಿನೆ ಶೂಟಿಂಗ್ ದ ಫಾಸ್ಟ್ ಫುಡ್ ದತ್ತು ಅಂಚೆನ ಇಂಗ್ ಮನಸ್ಸಿಲ್ಲ ಇಲ್ಲಿ ಶೂಟಿಂಗ್ ಐಟ್ ಒಂದು ಐಟಮ್ ಸಾಂಗ್ ಉಪ್ಪುಂಡು ಪಾಟ್ ಪಾಟ್ ಕೊಂಜ ಬಜಿ ಲಾಟ್ ಕೊಟ್ಟಿ ಪಾಟ್ ಅವೇ ಐಟಮ್ ಸಾಂಗ್ ಐಟ್ ಇರ್ನ ಬೇಲೆಂಜಿನ ಬಂದ ಇರ್ ಇಂಚ ಉಂಟುದುಪ್ಪ ಇಂಚ್ ಒಂದು ಇರ್ ಶಿಲಾ ಬಾಲಿಕೆ ಇರ್ನ ಅರ್ಧಾರ್ಧ ಬಿರ್ಕುದುಪ್ಪುಡು ಅರ್ಧಾರ್ಧ ಬಿರ್ಕುದುಪ್ಪುಡು ಫುಲ್ ಬಿರ್ಕಲ್ ಎಂಗೆ ಫುಲ್ ಬಿರ್ಕ್ಯಾರ ಪೊರಿ ಬಜ್ಜಿಲ್ಲ ಅರ್ಧಂಬರ್ಧ ಸೀರೆ ಬಿರ್ಕುದುಪ್ಪುಡು ಇರ ಇಂಚ ಉಂಟುದುಪ್ಪ ಇಂಚ ಪಕ್ಕತ್ತಾಯ್ ಆಗಿರತ್ತಾಯ್ ಆಕ್ಷನ್ ಅನ್ಕೊಂಡು ವೀಕ್ನೆಸ್ ಅತ್ತಾವು ನರ ದೌರ್ಬಲ್ಯ ವೀಕ್ನೆಸ್ ಇಂಚ ಉಂಟುದುಪ್ಪಾರ ಇರು ಆತು ಪೊರ್ತಾನಾಗ ಪಿರೌಡು ಕ್ಯಾಮರಾ ಉಪ್ಪುಡು ಪಿರೌಡು ಕ್ಯಾಮರಾ ಈ ಕ್ಯಾಮರಾ ಇಂಚ ಎದುರು ಓ ದೇವ ಆ ಶಿಲಾ ಬಾಲಿಕೆ ಇರ್ನ ಕ್ಯಾಮರಾದ ಬಾಲಿಕೆನೇ ದೆಪ್ಪು ನಾನು ಏ ಪಂಜ ಪಿರೌಡು ಏರುಲ್ಲೇರಿ ಪಿರೌಡಿ ಕ್ಯಾಮರಾ ಅಂತ ಬಂದ ಈರ್ ಉಂತಿನ ಅವಳು ಉಂತಿ ಕ್ಯಾಮರಾ ಪಿರೌಡ್ದು ಎದುರು ಬರ್ಪುಡು ನಮ್ಮ ಜಿಮ್ ಗ್ರೇಸ್ ಮುಟ್ಟ ಒಂದೇ ಎತ್ ಸಮಯ ಅಣ್ಣ ಓತನು ವಿಜಯ ಇರ್ ಇಂಚ ಉತ್ತದುಪ್ಪರ್ ಇಂಚ ಉತ್ತದುಪ್ಪರ್ ಆ ಮೆಟ್ಟಿರ್ದು ಜೋರು ಗಾಲಿ ಈ ಮೆಟ್ಟಿರ್ದು ಬರ್ಸ ಆ ಮೆಟ್ಟಿರ್ದು ಮಿಂಚು ಈ ಮೆಟ್ಟಿರ್ದು ತೆಡಿಲು இந்த டைரக்டரா ಅವು ತೆಡಿಲು ಓಲ ಹಾಕಡು ಸ್ಮೆಲ್ ಬರ್ಪಡು ತೆಡಿಲು ಓಲ ಹಾಕದಜಿ ಈ ಜನಕ್ಕೆ ತೆಡ್ಲಾಗಿ ಎಂಗೆ ತಿಂತಮ್ಮ ನಾದುಲು ಬೋಪೆನ್ ಸೌಲಿ ಕಬಾಬಿ ಅಂತ ಅವೇ ಪೊಸಿಷನ್ ಇಂಚ ಉಂತದುಪ್ಪರ್ ಅಪಗ ಬರ್ಸದ ಗಾಲಿಗೆ ಇರು ಬರ್ಸ ಬೂರ್ದು ಫುಲ್ ಚಂಡಿ ಆದುಪುಡು ಬರ್ಸ ಪೂರ್ದು ಚಂಡಿ ಆದುಪುಡು ಒಂದು ಡೈರೆಕ್ಟರಾ ನಿನ್ನೊಂದು ಡೈರೆಕ್ಟ್ ಕೇಳಿ ಒಂದು ಬರ್ಸದ ನೀರು ಚೌಲ್ಯ ಬೆಚ್ಚದು ಈ ಪೊಂಜವನು ಒಳ್ತಲೆತ್ತ ಕಂದ ಮರ ಬರ್ಸದ ನೀರು ಓಲಾಡ ಬೆಚ್ಚ ಬೈದಿನ ಉಂಡ ಅತ್ತೆ ಈರು ಬೆಚ್ಚ ನೀರು ಮೀಯರ್ ಇರ್ ಲಾಡ್ಜು ಬೈದಿನ ಅತ್ತೆ ಇಂಕ ಕರೆಕ್ಟ್ ಕನ್ಫರ್ಮ್ ಮಾಡ್ಬೋದು ಬರ್ಸದ ನೀರು ಚೌಲಿ ಓಕೆ ಬರ್ಸದ ನೀರಿತೆ ಚೌಲಿ ಅಪ್ಪ ನಾನು ರೈನ್ ಕೋಟ್ ಪಾರ್ದು ಮಿಯೋಲಿ ರೈನ್ ಕೋಟ್ ಮಾಡ್ರೆ ಇಂಜ ಜೋಕುಲ್ ಸಾಲೆ ಓಪನ ರೈನ್ ಕೋಟ್ ಮಾತ ಪಾಡ್ ರಿಚ್ಚಿ ಮೇಡಮ್ ಓಕೆ ಓಕೆ ಅಪ್ಪನ ಚೌಲಿ ನೀರತ ಚೌಲಿ ನೀರು ಫುಲ್ ಚಂಡಿ ಅದು ಪಾರ್ ಇಂಕ ಒಂಜಿ ಡೌಟ್ ಒಂದು ನೀರು ಏರ್ ಬಿಡ್ಪಿನಿ ಅವ್ಲು ಏರ್ ಉಪ್ಪೇರ್ ಹಾಕಲು ನೀರಾಗ ನೀರು ಬಿಡ್ಪೇರು ಒಟ್ರಾಸಿರಾಗ ನೀರು ಬಿಡ್ನಾಡತೆ ಆಂಡ್ ಎಂಕ ಚಂಡಿ ಆಂಡ ಆತೆ ಬಕದಾಲೆ ಇರ್ ಇಂಚ ಉಂತೊಂದು ಪರ್ ನಡುಕೊಲೆ ನಡುಕು ತಿರುಗುದುತ್ತಲೆ ಈರ್ ಪೊಸಿಷನ್ ಉಪ್ಪರ್ ಕ್ಯಾಮರಾ ಮೂಲುಪ್ಪುಡು ಈರ್ ಸಾಂಗ್ ಸ್ಟಾರ್ಟ್ ಆನಾಗ ಈರ್ ಒಂಜಿ ನಲಿಪುಡು ಆ ಸಾಂಗ್
ಒಂತೆ ಪೊರ್ತು ಬುಡುಪುನು ಚೈನೀಸ್ ಏನ ಅತ್ಯಾಚಾರ ಸರಿ ചേച്ചി ചേച്ചി സൂപ്പർ ആത്തൻ ചേച്ചി സൂപ്പർ ಬ್ಯೂಟಿಫುಲ್ ಈ ರೈಸ್ ചേച്ചി ಸಣ್ಣಿರ್ದ ಬೊಕ್ಕ ಈರೆ ಏನಿರ್ದ ಬೊಕ್ಕ ಸಣ್ಣಿರ್ದ ಬೊಕ್ಕ ಈರೆ ಆತಿ ಆಕ್ಟರ್ ಬೊಕ್ಕ ಯಾನೇನ ചേച്ചಿ ಎಲ್ಲ ಎಂಕ್ಲ ಮಾತ ಓನಿ ಹೊರ್ಕೊಡು ಮಾತ ಇರ್ನನೆ ಎಂಚಿನ ಪೋಸ್ಟರ್ ಎಲ್ಲೇ ರಿಕ್ವೆಸ್ಟ್ ಉಂಟು ದಾದ ಬಂಡ ಆ ಪೋಸ್ಟರ್ ಪತ್ತ ಉಡತ ಅಪ್ಪ ಕೊಂಚೂರು ಮಿತ್ತು ಪತ್ತ ಉಡು ಹೌದೇ ಅವ್ ಪಟ್ಟಿ ಪಡಿಕೆ ಮೈಪುಣ ಅವ ನಾಯಿ ಪಡಿಕೆ ಕರೆಕ್ಟ್ ചേച്ചി ದನೆ ಶಾಲ್ ಪಡ್ಲಿ ಶಾಲ್ ನನ್ನ ಶಾಲ್ ಪಾಡ್ನಲ್ಲ ಒಂದೇ ಪಾಡ್ತಿಂಡಲ್ಲ ಒಂಜಿ ದೇ ಅಕ್ಕಳು ಮಾತ ಚೂದಾಯಿ ചേച്ചി ಸರಿ ಬಂತಲ್ಲಿ ಆ ಕಡೆ ಇಲ್ಲ ಕಾಣು ಎನ್ನ ಮೇಕಪ್ ಮಾತ ಪೋಂಡ ಪುಂಜವನ ಅಬತರ ಪೋ ಆಡ ಮೇಕಪ್ ಅಂದು ಟಚ್ ಅಪ್ ಮನ್ ಪೋ ಓಕೆ ಲೈಟ್ ಆನ್ ಸಣ್ಣ ಬಿರ್ದ್ರೆ ಯಾನು ಪಂತಿ ಆಡ ಟಚ್ ಅಪ್ ಮನ್ಪರ ಆಯ್ ಪ್ಯಾಕಪ್ ಅನ್ನೋದು ಬೋದಿಲೆ ಇಮ್ಮೆ ಲೈಟ್ ಆಫ್ ಮನ್ನಾತ ಪ್ಯಾಕಪ್ ಪಂಡ್ರ ಬಿಡ್ತದೆ ಇದು ಆತ ಬೇಗ ಲೈಟ್ ಆಫ್ ಮಾಡ್ತಾರ ചേച്ചി ಎಂಚಾಡು ಖುಷಿ ಆಡತೆ ಖುಷಿ ಮಸ್ತ್ ಖುಷಿ ಈತ ಪುರಿ ನಲಿಪಂಡತೆ ಇತ್ತೆ ನಮಕೊಂಜಿ ಪಿಕ್ಚರ್ ಮಾಡ್ಬಿಡ ಹೀರೋ ಬರ್ಚ ಹಾ ಹೀರೋ ಹೀರೋನ ವಿಷಯ ಈರ್ ದಾದ ಬಂತ ಎಂಚ ಇನ ಹೀರೋ ಗೊತ್ತಿಲ್ಲ ಎಂಗ್ಲ ಆನ ಡೈಲಾಗ್ ಗೊತ್ತು ಓಡು ಆತ ಸ್ಪಷ್ಟ ಪಟ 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 ಡೈಲಾಗ್ ಅಂದಿ ಪಕ್ಕ ಸೂಪರ್ ಡೈಲಾಗ್ ನಮ್ಮ ಬೇಗ ಶೂಟಿಂಗ್ ಮನ್ಪುಗ ನಾನು ಆಡಾನ ಎಪ್ಪಗ ಆ ಹೀರೋ ಬರಡೆ ಕಾದೋಲಿ ಪರಂದು ನಾನು ಮೇಡಮ್ ಅವು ಎಂಕ್ಲ ಹೀರೋ ಎಂಕ್ಲ ಎಂಚಲ್ಲ ಒಂದು ಹೀರೋಣ ಮಂಡೆಡು ಕುಜಲಿಚ್ಚಂತ ಹೀರೋ ఆయన ಕರೆಕ್ಟ್ ತೂಲಗೆ ಆಯ್ದು ಸೋಕಿ ಎಂಕ್ಲ ಪಾಸ್ಟ್ ಬಿಟ್ಟು ಬಾಜನ್ ದೆಕ್ಕುನೆ ചേച്ചി ದಾದ ಬಂಡ ಆ ಜನನೇ ಪ್ರೊಡ್ಯೂಸರ್ ಅತ ಅಂಚ ಆ ಜನನೇ ಹೀರೋ ಇಂದ ಡೈರೆಕ್ಟರ್ ನಿಂದ ಡೈರೆಕ್ಟ್ ಪನ್ಪುನಿ ಯಾನೆ ಎಂಕ ಹೀರೋ ಡೈರೆಕ್ಟ್ ಏರ್ಲ ಆವಡೆ ನಮಗೇನ್ ಪೂಜಿ ಆ ಹೀರೋ ಚೇಂಜ್ ಮನ್ಪು ಇಜಿನ ಯಾನ ಬರ್ಸೋಡು ಚಂಡಿ ಆಪುಜಿ ಆಂಡ್ ചേച്ചി ಇರಗೆ ತಾರ ರಡ್ ಡೈಲಾಗ್ ಮನ್ಪವ ಡೈಲಾಗ್ ಎಂಕ ಸೂಟ್ ಆಂಡ ಯಾನ ಹ್ಯಾನೊಟ್ಟಿಗೆ ಆಕ್ಟ್ ಮನ್ಪು ಇಜಿನ ಹೆಚ್ಚು ತುಲೆ ಡೈಲಾಗ್ ತುಲೆ ಯಾನ ನೇ ಅನ್ನರ ಪಾಡ ರಾತ್ರಿ ಬಂದ್ರೆ ಒಂದು ಡೈಲಾಗ್ ಬಲ್ಲೆ ಬಲ್ಲೆ ಮೆಲ್ಲಮೆ ತೊಂಡೆ ಗೇಕಲ್ಲದ ಅಂಗಿ ಬಾದೊಂದು ಗೇಕಲ್ಲದ ಪ್ಯಾಂಟ್ ಬಾದೊಂದು ಕೈ ಕೊಂಜಿ ವಾತಿಕ ತಂದು ಕಾಲರ್ ಚೈನ್ ಬಾದೊಂದು ಕಪ್ಪದ ಕನ್ನಡ ಕಪಾಂಡ ಆ ಎತ್ತಮ ಕದೋಲಿ ಕಬೋಲಿ ಒಂದು ಕದೋಲಿ ಯಾನ್ ಮೈಸೂರು ಯಾನ್ ನೇಂದ್ರ ಬಾಲೆ ದಾದಿ ನಿಖಿಲದಾದ ಪಂದ್ರದ ಬೇರೆ ಇಡಬಲೆ ಅವು ಗೊತ್ತೆ ಬಾಯಿದೆ ಏರು ಹೀರೋ ಬೇ ಹೀರೋ ಆಂಡಮೀನಿ ಡೈಲಾಗ್ ಪಣ್ಣಗ ರಟ್ಟರ ಗಂಟೆದ ಪಿಕ್ಚರ್ 4 ಗಂಟೆ ಅವು ಬರ್ಚಿ ಡಬ್ಬಿಂಗ್ ಕೊರಪ ಡಬ್ಬಿಂಗ್ ಈ ದಾಲ ಮಂಡೆ ಚನ್ಪಚ್ಚ ಚೇಚಿ ವಿಷಯ ಮಂಡ ಮೂಲ ಒಂಜಿ ನಿಖಿಲೆ ಒಂಜಿ ಸಾಂಗ್ ಮಾತ ಬರ್ಪುಡು ವಿಷಯ ಫಸ್ಟ್ ವಿಷಯ ಬಂಡ ಈರ್ ಗುಯಲ್ ಆಗ್ಯಾರ ದಾದ ವಿಕಿರ್ಪಿನಂತ ಜಿಡಿ ಉಳ್ಳಿ ನಾನು ಅತ್ತತ್ ಗುಯಲ್ ಆಗಿದಿರ್ನ ಪುನಃ ಮಿತ್ತು ದಪ್ಪುಡು ಆ ಟೈಮಗು ಈರ್ ಸೈದಾರ್ ಈರೆಗ್ ಬೇಜಾರ ಬಂದಾರೆ ಆ ಅಂಚಾರ್ 1.5 ಕಿಲೋಮೀಟರ್ ಫಾರಂ ಬತ್ತದ ಈರೆನ್ ಸೂಪಿನ ಸೀನ್ ಇತ್ತ ಈರಿತ್ತೆ ಪುನಃ ಜಪ್ಲೆ ಯಾನೆ ಪುನಃ ಜಪ್ಲೆ ದೇ ಓ ಪುನಃ ಓಲಾಂಡಲ್ ಇಂಚ ಜೈದಿನ ಉಂಡೆ ಈರ್ ಎಂಜಿನ ಆಟೋ ತೂದು ಬತ್ತ ಜೈದಿನ ಸರಿ ಜಪ್ಲೆ ಪುನಃ ಡೈಲಾಗ್ ಡೈಲಾಗ್ ಓ ಐ ಒಡೆ ಥೂಪೆ ಸರ್ ಲಿಕ್ಕ ಬರಲ್ಲ ಲಿಚ್ಚೋಡಿ ಇರ್ ನಮ್ಮೇರೆಲ್ಲ ತೊಂಬಲೆ ಒಟ್ಟಿಗೆ ಅಲ್ತಿರ್ದ ರಪ್ಪ ಬಲೆ
ಅವು ಕಿರ್ಮುನತ್ತಂದ ಎನ್ನ ಇಡೀ ಮೇ ಕಿರ್ಮುಂದು ಅವು ಈರು ಹಾಯ್ಜಿ ಯಾಂ ಪೋಪುಡು ನಾನು ಚೇಚಿ ಲಾಸ್ಟ್ ಒಂಜಿ ಸೀನ್ ಉಂಡು ಚೇಚಿ ಒಂಜಿ ಸೀನ್ ಉಂಡು ಯಾ ಪನ್ಪಡಕ್ಕೆಲ್ಲ ಲಾಸ್ಟ್ ಒಂಜಿ ಸೀನ್ ನಿಖಿಲ್ ಸೈತದಾನ್ ನಿಖಿಲ್ ಸೈತದಾದ ಸ್ವರ್ಗೋಡ್ ಒಟ್ಟಾಪಾರ ದರ್ಗಡತ್ತೆ ಸ್ವರ್ಗೋಡ್ ಈರ್ ಆಮೇಟ್ ಉಪ್ಪರ್ ಈರ್ ಈಮೇಟ್ ಉಪ್ಪರ್ ಸೀನ್ ಎಂಚಿನ ಬಣ್ಣ ನಿಖಿಲಕ್ಕೆ ಸ್ವರ್ಗೋಡ್ ಒಂಜಿ ಸಾಂಗ್ ಸ್ವರ್ಗೋಡ್ ಫುಲ್ಲು ಪುಗೆ ಬುಡ್ದುಪ್ಪ ಸಾಧಾರಣ ಎನ್ಪ ಸಾರನೆ ಸಾರತ್ ₹80 ಲೋಬನದ ಫುಲ್ಲು ಪುಗೆ ಸಾಂಗ್ ಸ್ಟಾರ್ಟ್ ಆಗ್ಬಿಡು ಶುರು ಪಲೆ ಅಲ್ತರ ನಿಂಚ ಬಲಿ ತೊಂದರೆ ದಿರಿನ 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 ತೊಂದರೆ ದಿರಿನ ದಿರಿ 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 ದಿರಿನ ದಿರಿನ ಅಯ್ಯೋ ದೇವ ದಿರಿನ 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 ಒಂದು ವಾನಮ್ನೆ ಕಿರ್ಮಿನ ಈ ಜನ ಬೇತೆ ಪಿಕ್ಚರ್ ಮನ್ಪೇರ ಈ ಕುಡ್ಲದಕ್ಕಲು ಗಂಜಿ ಚಟ್ನಿ ತಿಕ್ಕನೇ ಬುಡು ಪೂಜೇರು ನಾನು ಕೇರಳದ ನೈಚೂರು ತಿಕ್ಕನ ಬುಡುವೇರ ಕಾಮಿಡಿ ತೀರ್ಪುಗೆ ದುಂಬು ಪೊಲಬು ಜಗದೀಶ್ ಸತ್ಯ ಪ್ರವೀಣ್ ಕೊಡಕಲ್ ರಂಜನ್ ಬೋಳು ದೀಪಕ್ ರಾಜ್ ವಿಜಯಣ್ಣ इनका परफॉर्मेंस लास्ट टाइम लगा आते डेथ जी साधारण परफॉर्मेंस स्क्रिप्ट ला स्ट्रांग इತ್ತು जी पंचेस ला मस्त कमी ಇತ್ತು ಮತ್ತೆ ನಿಕಲ್ ಆಕ್ಟಿಂಗ್ ಹತ್ರ ಒಂಚೂರು ಬಿಕಾಸ್ ನಿಕಲ್ ಆಕ್ಟಿಂಗ್ ಕಾಮಿಡಿ ಕನ್ಪರದ ಒಂಚೂರು ರೈಟ್ ಒಂಚೂರು ಮಿತ್ತು ಬೈತು ನಾತಿ ಬಿಕಾಸ್ ಓವರ್ ಆಲ್ ಇಟ್ಸ್ ಅನ್ ಓಕೆ ಆಕ್ಟ್ ಎನ್ನಲೆ ಕೊಡ್ ನಿಕಲ್ ಸ್ಕ್ರಿಪ್ಟೆಡ್ ಕಾನ್ಸಂಟ್ರೇಟ್ ಮಾಡ್ತಿದ್ದಾರೆ ಎನ್ನಲೆ ಕೊಡ್ ನನ್ನ ಒಂಚೂರು ಪಂಚಸ್ ಇತ್ತು ದೊಡ್ಡ ಓಕೆ ಆಕ್ಟ್ not very good Ranjan frankly went back nikul ennale ko time kortidar nik idina nikal na talent la nikal na capacity la mastu malla so okay I wish you all the best yeah thank you ಸಲ್ಮೇಲು ಡಾಕ್ಟರ್ ಶಿವಶರಣ್ ರಂಜನ್ ವಿಜಯಣ್ಣ ಪಂಡಿಲೇಕನೆ ಎಂಕುಲು ಪ್ರವೀಣ್ ಹಿಡ್ದು ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಂತಿದ್ದ ಪ್ರವೀಣ್ ರಂಜನ್ ಹಿಡ್ದು ಇತ್ತ ಬೇತಕುಲು ಮಂತದಂಡ ಒಂದು ಎಡ್ಡ ಆ್ಯಕ್ಟಂದೇ ಬಂತು ಮಾತ್ರ ಒಂದು ದೀಪಕ್ ರಂಜನ್ ಪ್ರವೀಣ್ ಮನ್ಪುನಾಗ ಎಂಕುಲು ಮೊಕ್ಕುಲು ನಿಕುಲು ಸ್ಟೇಜ್ ಉಪ್ಪುನಾಗ ಎಂಕುಲು ನಡೆದ ಜಾಸ್ತಿ ಎಕ್ಸ್ಪೆಕ್ಟ್ ಮನ್ಪು ಎಂಕುಲೊಂದು ಎಕ್ಸ್ಪೆಕ್ಟೇಷನ್ ಲೆವೆಲ್ ಉಪ್ಪುಡು ರಂಜನ್ ಬತ್ತೀರಿ ದೀಪಕ್ ಬತ್ತೀರಿ ಪ್ರವೀಣ್ ಬತ್ತೀರಿ ಅಂಚ ಕಂಪೇರ್ ಮಂತ ತೂಂಡ ಇನ್ನಿತ ಬಜಿ ಓಕೆ ಆ್ಯಕ್ಟ್ ನಡೆದು ನಿಕುಲು ಕ್ವಾರ್ಟರ್ ಫೈನಲ್ ಮಂದಿನ ಎತ್ತೋ ಎಡ್ಡೆ ಆಗ್ತದೆ ಅವು ಕ್ಲಾಸಿಕ್ ಪರ್ಫಾರ್ಮೆನ್ಸ್ ಅವು ಎಂಕುಲು ಅವೇ ನಿಕುಲು ಈ ಸರ್ತಿ ಬಂದಾಗ ಎಂಕುಲು ಅಂಚಿನ ಕೊರ್ಪಾರಂದು ಎಕ್ಸ್ಪೆಕ್ಟ್ ಬಂತೊಂದು ಉಪ್ಪು ಒಂದು ಓವರಾಲ್ ತುಂಡ ಓಕೆ ಯಾನ್ ಓಕೆ ಪನ್ಪ್ಯಾನ್ ಮಾತ್ರ ನಿಕುಲಿಗೆ ಪಂತಿನತ್ ನಿಕುಲು ವಿ ಎಕ್ಸ್ಪೆಕ್ಟ್ ಮಾಡಿ ಎಡ್ಡೆ ಆತಂದು ಮಾತ್ರ ನಿಕುಲ್ನ ಮಟ್ಟದ ಆತು ಎಡ್ಡೆ ಆತಂದು ನಾನು ಎಡ್ಡೆ ಆತ ಜಿನ್ ಒಂದು ಎಡ್ಡೆ ಆತಂದು ಮಾತ್ರ ನಿಕುಲ್ನ ಮಟ್ಟದ ಆತು ನಿಕ್ಲಿಗೆ ಒಂಚೂರು ಈ ಮಲಯಾಳಿ ಆಂಟಿನ ಒಂಚೂರು ಜಾಸ್ತಿ ಒಂದು ರಡ್ನೆ ಸತ್ಯ ಮಲಯಾಳಿ ಆಂಟಿಯವರಿಗೆ ಆಲ್ ದಿ ಬೆಸ್ಟ್ ರಂಜಿತ್ ಸಲ್ಮೇಲು ಬದಲ ಈ ಒಂದು ಲೇಸೆಡ್ ಮರ್ಗಿಂದ ಸಾಕಾರ ಸುಮಾರ್ಜನ್ ತೊಂಡು MP ಸಿಲ್ಕ್ಸ್ ಅಂಜನೆ TNC ಮೆಹಿಕಾ ಬಕ್ಕ ಆವ್ಯ ಅಂಜನೆ ಎಕ್ಸ್ ಅಂಡ್ ಎಸ್ ಜಸ್ಟ್ ಜೋಸ್ ವಿಜಯನಾಥ್ ಇಂಟೀರಿಯರ್ಸ್ ಅಂಡ್ ಎಕ್ಸ್ಟೀರಿಯರ್ಸ್ ಮೀಕೋಲ್ ಜಸ್ಟ್ ಅಂಜನೆ ಸರ್ಪ ಕೋಟ್ಸ್ ಉಷಾ ಜ್ಯುವೆಲರಿ ಕೊಚ್ಚಿನ್ ಬೇಕರ್ಸ್ ಮಕ್ಕಳ ಮಾತಿನ ಸಾಕಾರ ನೆನಬರಕ್ಕೆ ಬಲ್ತದ್ದು ತೀರ್ಪುಗಾರರಿಗೆ ತುಯಿನ ನಿಕಲೆಗೆ ಅಂಜನೆ ಅಭಿನಮದಿನ ಕಲಾವಿದರಿಗೆ ಮಾತೆರೆಗ್ಲ ಒಂಜೆ ಪಾತೆರಡು ಸೊಲ್ಮೇನ್ ಬನ್ನು ದಿನಿತ ಹೇಗಿರ್ದಾಗ ತಂದುಲ What a comedy!